ಐಟ್ ಬಂಜಿ ಪೋಪು ಜಾಂಚ ಮಲ್ತದ್ದು ಬಂಜಿ ಅಂತ ಎಲ್ಲಿಯವ ಬಂಜಿ ಹೊಡಿ ಹೋಪು ಕಾಂತಾರ ಒಂಜಿದ್ದು ಒಂತೆ ಬೆಟ್ಟರೆ ಮಲ್ದೇರು ಕಾಂತಾರ ರೆಡ್ ಕಾಂತಾರ ದುಮ್ಮುದಾದ ತೂದಿಪ್ಪಾರು ಐತ 10x ಉಂಡು ಅತ್ತೆ ನಿತ್ಯನ್ನ ಗಮ್ಮತ್ತತೆ ಈತು ಪುರ ನಿಗುಲು ಪಾತಿರ ಇರತ್ತ ಯಾವ ವಿಡಿಯೋ ಮಲ್ದಿನಿ ತಿಂಡಿ ತಿಂದು ಸೌಂಡ್ಸ್ ಮಲ್ತು ಬರ್ಪು ಅಲ್ಲ ಪಪ್ಪ ಸೌಂಡ್ಸ್ ಬೇಲೆ ಪುನ ಈಗ ಬಂದು ಪುನಃ ಅಲ್ಲ ಒಂದು ತಾಳ್ದು ನೈಟ್ ಮೈಸೂರು ಅಂದು ಗೊತ್ತು ನವಿ ಪತ್ತೊಂದು ನೀನು ಅಲ್ಪಂಕೆ ಅಂಕಲ್ ಬನೋಚವ ಏನ ಮರ್ಯಾದ ಏನು ಬನ್ನಿ ಏನು ಬನ್ನಿ ಗುಬ್ಬನಾಗ ಹೊಳೆ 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 ಏನ ಹೊಳೆ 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 ಆಜುಲೆ ಮೋನೆ ತೆಂಗಾದೀಪನ್ ಕೀಸುದು ಲೈಟ್ ಕ್ಯಾರೇಜ್ ಅಂಡ ಈ ಕೇರಳನ ಕೇರಳದಾಗ ಲಂಚನ ಕೇರಳದಾಗಲ ಮಲಯಾಳಂದಾಗಲ ಪಾಂಡು ಕೇರಳ ಹಾಯ್ ಮಾತೇರಿಗೆ ನಮಸ್ಕಾರ ಇನ್ನು ಅಕ್ಟೋಬರ್ 2 ಕಾಂತಾರ ಫಿಲ್ಮ್ ರಿಲೀಸ್ ಇನ್ನು ಎಂಕಲ ಫ್ರೆಂಡ್ ದರ್ಶನ್ ಬೈದೆ ದರ್ಶನ್ ಬಣ್ಣನ ಫಿಲ್ಮದ ದರ್ಶನ್ ಅತ್ ಎಂಕಲ ಫ್ರೆಂಡ್ ದರ್ಶನ್ ಬೊಕ್ಕ ನಿತ್ಯಾನಂದ ದರ್ಶನ್ ಅಗುಲ್ಪುರ ಫ್ರೆಂಡ್ ಅಗುಲ್ ಮಾತು ಸೇರ್ದು ಕಾಂತಾರ ಫಿಲ್ಮ್ ತೂದು ಬೈದಿರು ತೂಕ ಅಗಲ ಬೈಡೆ ಫಿಲ್ಮದ ರಿವ್ಯೂ ಎಂಚೈತನ್ ಕೇನಂಬರ್ಕ ಅಂಚೆ ಜೋಕುಲ್ಪುರ ಪಾತಿರೊಂದುಲ್ಲೇರು ಗುಬ್ಬೊಂದುಲ್ಲೇರು ಅಗಳ ಒಂಚೂರು ಗಮ್ಮತ್ ಪಾತಿರೊಂಬರ್ಕ ಬಲಿ ನಮಸ್ಕಾರ ಬಕ್ಕ ಏನಾಲ್ಪುನಿ ಹಾಂ ಉಂತ್ಲೆ ಪಾತಿರ್ಚಿ ನಾನು ಉಂತೊಂದೆ ಕಡ್ದಿಂಚಿ ಪಾತೇರು ಒಂದ್ಲೆ ದಾದಾ ಏನು ಗೊಬ್ಬುನಾ ಹಾಂ ನಿಕ್ಕೆ ನಾಸಿಗೆ ಹಾಪುಂಡ ಬೊಕ್ಕದಾನಿ ಪಾತಿರು ಜಾ ಚಾ ಅಂದೆ ಬೊಕ್ಕ ನಿನ್ನಾಡ ಚಾಂಡ್ ಏನು ತಿಂಡ ಯೂಟ್ಯೂಬ್ ಪಾಡು ಜಾನ್ ಹಾಂ ತುಲೆ ಏನು ಅಲ್ಪ ನಾಸಿಗೆ ಅಂದ ತುಲ ಮೇರೇನು ಮೈಸೂರಿಗೆ ಬರ್ತದೆ ನೀನು ಅಲ್ಪ ನೀ ಹಾಂ ಮೈಸೂರು ಅಂದು ಗೊತ್ತು ನವಿ ಪತ್ತೊಂದು ನೀನು ಅಲ್ಪಂಕೇನು ನೀಡ ಇನ್ನ ಜ್ವರ ಪೂರ ಕಮ್ಮಿ ಅಂಡ ಏನ ಮೂಜಿ ಬನ್ನಿ ಏನ ಮೂಜಿ ಪಾಯಿಂಟಾ ಏನ್ ಬರೋಡು ಗೊಬ್ಬರ ಏನ ಕಾರ್ ಬೇನ ಇಚ್ಚಿನ ಬೈದ್ವೇನು ಹಾಲು ಪಾತಿರು ಜೋಲ ಲೆಪ್ಪು ಗಿಡಿ ಇಡಬಲ ಬತ್ತೋಲ್ ಧಾನ್ಯ ಪುಣ್ಯ ഞാൻ ಬರ್ಪೂಜ ಹಾಲು ಪೋಯಿ ಎಲ್ಲಿಯಾ ಇಡಲ್ಲ ಅಮ್ಮಿ ಲೆಪ್ಪುಗೆ ಅಂಕಲ್ ಯಾನ್ ಅಂಕಲ್ ಹತ್ತು ಮಾರ್ಯ ಅನ್ನೆ ಬನ್ ಮರ್ಯಾದೆಪ್ಪು ನನ್ನ ಅಂಕಲ್ ಬಂದು ಒಂದು ಲೈ ನನಗಲ್ಲ ಏನ ಅಂಕಲ್ ಬನೋಚವ ಏನ ಮರ್ಯಾದೆಪ್ಪು ಒಲ್ಲಯ್ಯ ಏನು ಬನ್ನಿ ಗುಬ್ಬನಾಗ ಏನು ಬನ್ನಿ ఆయన తెప్పోడా నాన్న పండ్రి వెళ్ళి అతడా ఓ ఆయనే మెల్లంబే మెల్ల అమ్మ ఇడలా అలేం లెప్పుగే అత్తి అలేం లెప్పుగే అరేన్ అత్త మారే అలేన్ రెడీ అవుందు ಅಲ್ಲಿ ಫುಟ್ಬಾಲ್ ಗೊಬ್ಬರ ನಿನ್ನೆಲ್ಲ ಅದ ಫುಟ್ಬಾಲ್ ಗೊಬ್ಬರ ನಿನ್ನೆಲ್ಲ ಅಲ್ಲ ಬತ್ತಲ್ಲ ಬಕ ಏನ ತಿಂಡಿ ನೀ ಏನ ತಿಂಡ ಏಪ ಬತ್ತೀನಿ ಮಾವಲ ಬಂದ್ರೆ ಅಲ್ಲಿ ಅಣ್ಣೆವ ನೋಡು ಇಮ್ಮೆ ಮಾಮಗೆ ಅಂಕಲ್ಗೆ ರಡ್ಲತ್ತು ಅಣ್ಣೆವ ನೋಡವ ಅಲ್ಲ ಅವಳ ಗೊಬ್ಬ ಒಂದಿರಲ್ಲ ಅಲ್ಲ ಲಡೆ ಅಲ್ಲಿ ಬರಲ್ಲಿ ಲಡೆ ಮಲ್ತಾಡೆ ಬಾಲ್ ಫುಡತ್ ಪಡುವೆ ಅವತ್ತಾ ಲಡೆ ಮಲ್ತಾಡೆ ಬಾಲ್ ಬತ್ತಪ್ಪೇನು ಅಲ್ಲ ಬಂದಲು ಇತ್ತ ಬೂಡ್ದುವ ಇನ್ನು ಪುದರೇನ ಹಾಂ ನವೇಶ್ರೀ ಈಗ ಪೂಜಾನಾ ಹಾಂ ದಾನಿ ನಿಗಲೆ ಅಗಲನಟ್ಟು ಗೊಬ್ಬಲೇತ ಅವಳು ಕಾರ್ತಿಕು ನಿಗುಲ್ದಾನಿ ಪಪ್ಪು ಜರಾಡಿ ಅವ್ಳು ಗೊಬ್ಬಲೇತ ಕೀಸು ಯಾ ಬರೋಡು ಗೊಬ್ಬರ ಅತ್ತೆ ನಿಗ
ಆಗಲೇನು ಲೆಪ್ಪಿ ಅವ್ರು 3 ಜನ ಒಲ್ಲೇರು ಗೊಬ್ಬರ ಹಾಂ ಹಗಳೆ ಹೊಳೆ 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 ಏನ ಹೊಳೆ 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 ಆಜುಲೆ ಮೋನೆ ದೆಂಗಾದೀಪನ್ ದೇಗದೆ పొడిగే పండా కీసుదు లైట్ క్యారేజ్ ఇదిలా అండ్ ఈ కేరళనా కేరళ దగ్గర లంచన కేరళ దగ్గర మలయాళం దగ్గర పండు కేరళనా చలే మగ దక్కగే దక్క ఏ యాంబరుడు గొಬ್ಬರೆ ಓ ಟೀಮಿಗೆ ಹೌದು ಯಾನ ಐಕ್ ಬರೋಣ ನೆಕ್ ಬರೋಣ ಏನ ಕಾರ್ ಬೇನತ್ತಾ ಇದನ್ನ ಬೈದ್ವೇನು ಹಾಂ ಇದನ್ನ ಬೈದ್ವೇನು ಅಲ್ಲ ಏನು ಬನ್ನಿ ಏನು ಬನ್ನಿ ಏನು ಬನ್ನಿ ಕೆಪ್ತಂಡಿ ದೀಪಗೆ ಭಾರಿ ಜೋರಾತೋಲು ಅದಾ ಅಲ್ಲ ಪುದರ್ಲಾರ ಪೂಜಾ ಅಲ್ಲ ಪುದರೇನ ಮೊಲ್ಲ ಋತಿ ಭಾರಿ ಜೋರಾತೋಲತಾ ಏರೇ ಬನ್ನಿ ಅಲ್ಲಿ ಕೆಪ್ತಾನೆ ದೀಪೇನು ಭಾರಿ ಜೋರಾತೋಲು ಸಾಂಗೇದಲ್ಲ ಕೀಸುತ್ತಲ್ಲ ಜೋಕು ಲೆಕ್ಕ ಮೊಗಲ್ ನೊಟ್ಟು ಗೊಪ್ಪುನು ತುಲ ಮೋಲ್ ಪಾತಿರು ಮೋಲ್ ಮಲ್ಪುಜಿ ಆಯ್ತಾ ಮೋಲ್ ಪಾತಿರು ಜಲದ ಅಲ್ಲ ಗಾಡಿ ಬತ್ತನು ಏನ ಬುಧರಿ ಏನ ಬನ್ನಿ ಸಾಸ್ತಾ ಸಾಸ್ತಾಗೆ ಸಾಸ್ತಾ ಅಲ್ಲಿ ಪಾತಿರು ಜಲ್ ಪಾತಿರು ಬಾರಿ ಕಮ್ಮಿ ಉರ್ಪು ಉರ್ಪು ಏ ರುದ್ದದುಕ ಸಾಸ್ತಾ ಅಲ್ಲಿ ಸಾಸ್ತಾ ಬುಧರತಿ ಸಾಸ್ತಾ ಇನ್ನ ಸಾಸ್ತಾ ಸ್ವೀಟಿ ಈ ಚಾಬರಿಯನಾ ಚಾಬರಿಯನಾ ಏನು ತಿಂಡ ಹೌದು ದೊಂಡದಿಲ್ಲ ಬೂವು ಉಬ್ಬೇನು ಮಗ ಪಪ್ಪ ನೆರವೇರಿನ ಅಲ್ಲ ಗಾಡಿ ಬತ್ತನು ಗಾಡಿ ಗಾಡಿ ಬತ್ತನು ಗಾಡಿ ಮೆಲ್ಲ ಏನ ಉರುಪುಗೆ ಉರುಪುಗೆ ಅಡ್ಡುಂಡ ಉಂಡು ಬುಚ್ಚಿ ಬುಚ್ಚಿ ಬೇಕು ನೆರವೇರಿ ಬುಚ್ಚಿ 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 ಕನ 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 ತೆಲ್ಪುನ್ ಮಾತ್ರ ಉರುಪುಗೆ ಇಡಲಾಗೆ ಇಡೇ ಬಲ್ಲ ಕತ್ತಲೆ ಅಪ್ಪ ಬೇಗ ಬಲ್ಲ ಅವ್ರ ಪೂಜಾ ಇಡೇ ಬಲ್ಲ ಇದು ಪುಡ ಉಂಡು ಅವ್ರು ಆಪುಂಡತ ಉರ್ತದ ಬಿಟ್ರೆ ಆತವ ಇನ್ನು ಸಾಕಂಡ ಅಲ್ಲಿ ತುಲಿ ಇತ್ತೇನು ಜಗ ಯಾರು ಪುನಲ್ಲಿಗೆ ಈರದೆ ಬಲ್ತ ಮತ್ತೀನಿ ಸಿ ಐತರ ಆಪುಂಡು ತುಲಿ ಬುಡಿಯಾಡ ಡಮ್ ಡಮ್ ಪುಡ ತಡಪಪ್ಪ ನೆರವೇರು ಡಮ್ ಪುಡಪ್ಪೇನು ಪುಡ ಪುಡ ಬುಡುಗೆ ಉರ್ತದ ಬುಡುಗೆ ಅಲ್ಲ ಬಾಯಿ ಆಪಿಂದುಲಿಗೆ ಬುಡುದಿ ಕುದುರೆ ಬುಡ್ಪು ಜನ ಖಾಲಿ ಉರ್ಪುನ್ ಮಾತ್ರ ಅವು ಉರ್ತದ ಬುಡ್ರೆ ಅವು ಬುಡುಗೆ ಇದು ಹೊರ ಬುಡುಗೆ ಬಿಡ್ತು ಬಿಡು ಕೈ ಬಿಡು ಅಂಚತಿ ಬೇಗ ಬಿಡ್ತೋಡು ನಿಮ್ಮ ಪಪ್ಪ ಇದ್ದಾರೆ ಪೇರು ಏದು ಗಂಟೆ ತಿಂಡಿ ತಿಂದು ಸೌಂಡ್ಸ್ ಮಲ್ತು ಬರ್ಪು ನನ್ನ ಪಪ್ಪ ಸೌಂಡ್ಸ್ ಬೇಲೆ ಒಪ್ಪನ ಈಗ ಬಂದ್ಪುನಲ್ಲ ಸೌಂಡ್ಸ್ ಮಲ್ತು ಬರ್ಪೇರು ಇದು ಒರ್ತಿ ಒಪ್ಪನಿಲ್ಲಡಿ ಅವು ಸೌಂಡ್ಸ್ ಅದೇ ಯಾರು ಮಲ್ಪುನ್ ಬೇಲೆ ಪುರ ಆರ್ನೇ ಉಂಡತೆ ಐ ಕಾಲು ಬಂದ್ಪುನ್ ತಿಂಡಿ ತಿನ್ಪುನು ಸೌಂಡ್ಸದ ಮಲ್ಪುನ್ಗೆ
ಪುಡ ಪುಡ ಯಾನೂರು ಪುಡ ಯಾನೂರು ಪುಡ ಅಲ್ಲ ಅವ್ರು ಪಿರಾಡ್ತಲ್ಲ ಏರ್ ಬರ್ತೀನಿ ಏರ್ನಾ ನಾಯೋ ಏರ್ನಾ ಏರ್ ಅಂಚದ ಜನ ಏರ್ ನಂದು ಏನ್ ಏರ್ನಾಗೆ ನಿಕ್ಕೆಂಚ ಗುರುತ್ತಾ ಏರು ನಾಯಿ ಅಲ್ಪಪ್ಪುನ ರಕ್ಷಣೆ ಎಂಚ ಗುರುತಾಗ ಏನು ನಿಕ್ಕು ಎಂಚ ಎಂಚ ಗುರುತವನ ಏರು ಮಾವಿನ ಇಲ್ಲಾಗ ಏರು ಮೋಲ ಅಂದ ನಿನ್ನ ಕೂಲಿ ಬರುವಲ್ ತಾಳ್ದೀನಿ ದೊಡ್ಡ ಆತನಿ ಅಲ್ಲಿ ದೊಡ್ಡ ಆತಲ್ಲತ ನಿನ್ನ ಕೂಲಿ ಉಂಡುದುಕ ತೋಪೋ ಸರಿ ಅಲ್ಲ ಒಂದು ತಾಳ್ದು ನೀಟ್ ಅವನು ಗ್ಯಾಪ್ ಬಿಡ್ತು ಸಿಮೆಂಟ್ ಬಾಡ್ಗನ ಡೌಮ್ put down yang put up tata yang popin nana yang pidan nan popin tata bye bombay popina yang illa ope yang nor ope tuka porpada barchi ee pura ubbi baardite ik chi narakadal ಕೂಲ್ ದೇಕದು ಜಲ್ ಕೂಲ್ ದೇಕದನಾ ಇಜ್ಜಿ ಬಾಯ್ ಟಾಟಾ ಅನ್ಪು ಸರಿ ಅನ್ಪು ಪೆಂಗಲ ಪಾರ್ಕ್ ಬತ್ತ ಮರ ಕ್ಲೀನ್ ಆಡ ತಡೆ ಬತ್ತ ಸತ್ಯ ಏ ಬೊಕ್ಕ ಏ ಪಾತೀನಿ ಬೊಲ್ದು ಬಾರಿ ಪೊರ್ಲಾತೆ ಮಾರೆ ಅದೇ ಭಾರಿ ಬರ್ಲಾತೆ ಮಾರೆ ಮಕ್ಕ ವಿಶೇಷ ಬರ man bari pugaru anteri nityanande na itte parallel ಅಲ್ಲಿ ಬಾರ್ದು ನಾವು ನ್ಯಾಚುರಲ್ ಬ್ರೋ haters say it is edited ಇಂದ ಫಿಲ್ಟರ್ ಮಾಡ್ನೆ ಫಿಲ್ಟರ್ ಅತ್ತು ಬ್ರೋ ಅದು ಬರಲಾತ ಜನತೆ ಸ್ಟೈಲ್ ಆತೆ ಗಡ್ಡ ಬರ ಬುರ್ದು ಮಕ ನಿತ್ಯನಂದರು ದಾಲ ಕಮೆಂಟ್ ಮಾಡ್ಬೋದು ಹೌದಾನೆ ಇತ್ತೆ ಮಲ್ಪನ ಪುರ ಮಲ್ತಾರಿ ನಮ್ಮ ರೇಸಿಸಂ ಮಲ್ ಪರಬಲ್ಲಿ ಒರಿಯನ ಬಣ್ಣದ ಮಿತ್ತು ಬೊಕ ಪೊರ್ಲುದ ಮಿತ್ತು ಉನ್ ಮಲ್ಪ ಇತ್ತುಲ ಈ ಇತ್ತೆ ಒಂದು ತೂವರ ಒಂಥರ ಕ್ರೂಪಿ ಅದುಲ್ಲ ಯಾನ್ ದಾದಾಂಡಲ್ ಪಂತನೆ ಯಾನ್ ಆ ವಿಷಯ ಯಾನ್ ಯಾನ್ ಕಮೆಂಟ್ ಮಲ್ಪಿ ಸಾರಿ ಆನ ಮುಗಿನ ಫಿಲ್ಮ್ ತೂದ್ ಬತ್ತಾರ ಕಾಂತಾರ ಎಂಕುಲ್ ಪುರ ಬೋದು ಇಂಬೆಲೆತ್ತೆ ಫಿಲ್ಮ್ ಎಂಚ ಇತ್ತು 5 ಜನ ಬೋದು ಬತ್ತ ಅತ್ತೆ ಎಂಕ್ ಫಸ್ಟ್ ಪೋಪಿನ ಪಂಪೆ ಮಾರೆ ಬೊಕ್ಕ ಪಿಕ್ಚರ್ ಎಂಚ ಸರಿ ಬಲ್ಲೆ ಮಾರೆ ಥಿಯೇಟರ್ ಮುಟ್ಟುದು ಜಾ ಇಂಬೆ ಪಿಕ್ಚರ್ ಎಂಚ ಉಂಡು ಪಂಪೆ ಉಂತು ಇತ್ತೆ ಪೋಯ ಪಿಕ್ಚರ್ ಬಾರಿ ಶೋಕದ ಪಿಕ್ಚರ್ ಲಾಸ್ಟ್ ಟೈಮ್ ಕಾಂತಾರ ಒಂಜಿದ್ದು ಒಂತೆ ಬೆಟ್ಟರೆ ಮಲ್ದೇರ್ ಕಾಂತಾರ ರೆಡ್ ಬೊಕ್ಕ ದೈವದ ಬಗ್ಗೆ ಅವಡ್ ಎಸ್ಪೆಷಲಿ ಈ ಸಲ ದೇವರನ ಬಗ್ಗೆ ಎಲ್ಲ ಒಂತೆ ಜಾಸ್ತಿ ಎಡ್ಡೆ ಪೂರಾ ಜನಕ್ಲೆ ಪೂರ ತೆರ್ಪದೇರ್ ಬಾರಿ ಶೋಕ್ ಇತ್ತು ಮೇಕಿಂಗ್ ಅವಾರ್ಡ್ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಪೂರಲ ಬೊಕ್ಕ ಎಸ್ಪೆಷಲಿ ಆಕ್ಟಿಂಗ್ ರಿಷಬ್ ಶೆಟ್ಟಿ ಬೊಕ್ಕ ರುಕ್ಮಿಣಿ ವಸಂತ 2 ಜನದ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತಂದು ఒక రాజా కులశేఖరన మాత్ర ఎడ్డ రోల్ గుల్షన్ దేవయన ఆయనల రోల్ ಎಂಕುಲ್ ಎಂದಿತ್ತ ಆಗ ಅವ್ ಸೂಟ್ ಆಪುಜಿ ಎಂಕುಲ್ ಪಾತೆರಂ ಪೋದಿತ್ತ ಆಕ್ಚುಲಿ ಬೇತೆ ಓಲ ಎರೆಲ್ಲ ಪಾಡ್ದೊಲಿ ಇಮ್ಮನ್ ದೇದೊಲಿ ಬಟ್ ಆಯನ ಎಡ್ಡ ಆತನ್ ಬಾರಿ ಎಡ್ಡ ರೋಲ್ ಬಟ್ ನಿಕುಲ್ ಆಡಿ ಥಿಯೇಟರ್ ಟ್ರೈಲರ್ ತೂದುಪ್ಪನಾಗ ಲೈಕ್ ಮಲ್ ತುಪ್ಪುಜಾರೆ ಆಯನ ಆಕ್ಟಿಂಗ್ ಬಟ್ ಫಿಲ್ಮ್ ಪೋಯಿ ಬೊಕ್ಕ ಆಯನ ರೋಲ್ ಮಸ್ತ್ ಲೈಕ್ ಬಾರಿ ಎಡ್ಡ ಆಕ್ಟಿಂಗ್ ಆಯನ ಬೊಕ್ಕ ಕಾಂತಾರ ದುಮ್ಮುದಾದ ತೂದಿಪ್ಪಾರೆ ಐತ 10x ಉಂಡು ಒಂದು ಸ್ಪೀಡ್ ಆಯ್ತಾ ಇದು ದಾದ ಈ ದೈವದ ಬಗ್ಗೆ ಪೂರ ಅಲ್ಪ ಒಂತೆ ಜಸ್ಟ್ ಟ್ರೈಲರ್ ಲೆಕ್ಕ ಐತೆ ಫಸ್ಟ್ ಮೂವಿಡ್ ಬಟ್ ನೆಟ್ ಪನ್ಪುಜ ನಿಗು ಸ್ಪಾಯ್ಲರ್ ಪನ್ಪುಜ
ಬಟ್ ಸ್ಪಾಯ್ಲರ್ ಪಂದ್ರೆ ಅಲ್ಲಿ ಸರ್ಪ್ರೈಸ್ ಉಂಡು ಸರ್ಪ್ರೈಸ್ ದೈವ ಉಂಡು ಸರ್ಪ್ರೈಸ್ ದೈವ ಉಂಡು ಒಂಜಿ ಬಟ್ ಅವು ಮಾತೆಲ್ಲ ಪೋದೆ ತೂಡು ಜನಕ್ಲೆ ಬರೋ ದಾದ ಅನ್ಪರೀರ್ ಜನಕ್ಲೆಗ್ ದಾದ ಬನ್ಪುಂದು ಕನ್ನಡ ಪಿಕ್ಚರ್ ತುಳು ಪಿಕ್ಚರ್ ಥಿಯೇಟರ್ ಇಡೆ ತೂಲೆ ಮೊಬೈಲ್ OTT ಬನ್ನ ಮುಟ್ಟ ಕಾಪುಜಿ ಎಡ್ ಎಕ್ಸ್ಪೀರಿಯನ್ಸ್ ಮಿಸ್ ಮಲ್ಪಾರ್ ಬೊಕ್ಕ ಏರೆ ಅವಾರ್ಡ್ ಒಂಜಿ ಕ್ಲೈಮ್ಯಾಕ್ಸ್ ಸೀನ್ ಅವಾರ್ಡ್ ಓವೆನ್ಲ ವಿಡಿಯೋ ಮಲ್ತದು ಒಯ್ಟ್ಲ ವಾಟ್ಸ್ಆಪ್ ಫೇಸ್ಬುಕ್ ಏಪಂಡ ಅವೇ ಸ್ಪಾಯ್ಲರ್ ಮೇನ್ ನಮ್ಮನ್ನ ಕನ್ನಡ ಸಿನಿಮಾಲ ತುಳು ಸಿನಿಮಾಲ ಒರಿಪವಡ್ ನಮ್ಮ ಕರೆಕ್ಟ್. ಓಕೆ ಇಷ್ಟು ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಓಕೆ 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 ಅತ್ತೆ ನಿತ್ಯನ್ನ ಗಮ್ಮತ್ತತೆ ಈತು ಪುರ ನಿಗುಲ್ ಪಾತಿರ ಇರತ್ತ ಯಾವ ವಿಡಿಯೋ ಮಲ್ದಿನಿ ಸಂಕೇತಿ ಎತ್ತುವೆನು ಎಂಕುಂಡತ ಹೊರ ಪಂದಂಡ ನಂಗೆ ಉಂದು ಎನ್ನ ಉಡಲ್ ರೀತಿನ ಪಾತ್ರ ಗೊತ್ತಾನ ಕೂಡ ಬರ್ಪುಜಿ ಪಂಡ್ರೆ ಬಂಡಲ ಬರ್ಪುಜಿ ಸಂಕೇತಿ ಎಂಕು ಬಾಯ್ ಪಾಠ ಕಲ್ದಿ ಎಂಚ ಒಂದುಂಡು ಪಂಡ ಈ ಒಂಜಿ ವಾರ ದಿಂಚಿ ಎಂಕಲ್ಲ ಲಾಗ್ ಮಲ್ತೊಂದುಲ್ಲ ಒಂಜಿರ ಬುಡೊಂದು ಅಂಚನೆ ಕೂಡ ಅಲ್ಪಗನ ಬಲೆ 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 ಗೋಲ್ಡನ್ ವರ್ಡ್ಸ್ ಕ್ಯಾನಾಟ್ ಬಿ ರಿಪೀಟೆಡ್ ಅದು ಕೂಡ ಮಲ್ಪುಗೆ ನಿತ್ಯನ್ನ ವಿಡಿಯೋ ಪಂಡೆ ಮಾರ ಎಂಗಳು ಯಾ ನಿಂದಿನಿ ಎಲ್ಲ ಲಾಗ್ ಬರು ಒಂಜಿ ಜನಕುಲು ಎನ್ನ ಪಾತೆರಕ್ಕೆ ಒಂಜಿ ಪಿಕ್ಚರ್ ತೂವರೆ ಪೋವೆರ್ ನಿನ್ನಿನ ಮಾರ ಅದು ಕೂಡ ಮಲ್ಪುಗ ದಾದವಡು ಕೂಡ ಅಂಚನೆ ಸೇಮ್ ಪಾತೆರ್ ನಾಂಡೀರ್ ಅವು ಬರ್ಪು ಜನ ಉಡಲ್ದ ಪಾತೆರ ಗೊತ್ತಾ ಉಡಲ್ದ ಕುಡಾರ ಉಡಲ್ಡು ಪಾತಿರ್ಲಿ ಪಾಡೊಂದು ಪಾತೆರ ಕೂಡ ಮಲ್ಪುಗೆ ನಿತ್ಯನ್ನ ಅಬ್ದುಲ್ ಕಲಾಂ ಉದ್ಯಾನವನ ಇನಿ ಯೂಸ್ ಆವೊಂದುಂಡು ಇಂಚ ತಿರ್ಗಾಡುಂಡತ ಐಟ್ ಬಂಜಿ ಪೋಪುಜಿ ಅಂಚ ಮಲ್ತದು ಬಂಜಿ ಅಂತ ಎಲ್ಲಿ ಅವ ಬಂಜಿ ಹೊಡಿ ಹೋಪುಂಡು ಬಂಜಿ ಪೋಪುನ ಒಂಜಿ ಪರ್ಪುನಲ್ಲಿ ತಿನ್ಪುನಲ್ಲಿ ಅಂತ ಕಮ್ಮಿ ಮಲ್ಪೋಡು ಹಾಂ ಇಂಬೆ ಬೆಂಗಳೂರ್ದೆ ಬಟ್ ಮೋನೆದ ಕಲರೇ ಒಂಜಿ ಹಾಕೊಂಡು ನಮ್ಮನ ಊರುಡು ಈತ್ ಬೋಲ್ದು ದಕ್ಕುಲ್ ತಿಕ್ಕ ಬಲ್ದು ಚಲಿತ ಟೈಮ್ ಉಂಟು ಚಳಿ ಅವು ಚಲಿತ ಟೈಮ್ ಉಡುದವ ಪುಂಡ ಓವು ಏರು ಅವ ಆತೆಣ್ಣ ಅಂಚೆನೆ ಅವು ಎದುರು ಬರ್ರೆಜ್ಜಿ ಆತು ಗೊತ್ತಾಂತ ಹಾಕಲು ಮಲ್ತು ದುಪ್ಪ ಏರು ನಿಕ್ಕಾಬುಜಿ ನಿಕ್ಕಿ ನಮ್ಮ ಒಂಜಿ ಕುಡಂಜಿ ನೆಕ್ಕ ರಡ್ಡು ಪಾಡ್ಗ ಒಂಜಿ ಉಂದು ಐಟ್ ಬಂಜಿ ಎಕ್ಸ್ಪೆಷಲಿ ಬಂಜಿ ಕಮ್ಮಿ ಆಪುನ ಅರ್ಥಂಡ ಜಿಮ್ ನನ್ನಲ್ಲ ಒಂಜಿ ತಿಂಗಳು ಅವು ಓಪನ್ ಅವರೆ ಪಂಡ ಐಟಮ್ ಅಂತ ಬರೋಡ ಟೆಂಡರ್ ಅವನುಂಡು ನೋ ಧರ್ಮಗಿ ಇಜ್ಜಿ ಧರ್ಮಗು ತಿಕ್ಕೊಂಡೊಂಡತ ಪೂರ ಬತ್ತ ಹಾಳು ಮಲ್ತುವೇರು ಮೇಂಟೆನೆನ್ಸ್ ಮಲ್ಪರ ಅಪ್ಪಜಿ ಸೊ ಮಿನಿಮಮ್ ಫೀಸ್ ಈ ಒಂಜಿ ಹೈಟೆಕ್ ನಟ್ಟುನ ಏನ ಫೀಸ್ 250 to 350 ಅಂಚದೀಕ ಪರ್ ಮಂತ್ ಜಾಯ್ನಿಂಗ್ ಫೀಸ್ ಆತು ನನಲ ಒಂದು ಪಂಡ್ರೆ ಅಬ್ಜಿ ಅವು 500 ಮುಟ್ಟಲ ಪೋ ಡಿಮಾಂಡ್ ದ ಮಿತ್ ಅರ್ಥಂಡ ಓಕೆ ಆಣ್ ಮಾರ ನಿನ್ನ ಬ್ಲಾಗ್